ಬಗ್ಗೆ ತಮಗೆಲ್ಲರೂ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಿದ್ದೇನೆ. ಇಂದಿನ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿರುವಂತಹ ತಿರುಮಲೇಶ್ವರ ಸಾಕೋಟೆ, ಅಧ್ಯಕ್ಷರು, ತುಳುನಾಡ ಯುವಕ ಮಂಡಲ ಇವರಿಗೆ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ನಮ್ಮ ಯುವಕ ಮಂಡಲ ಸದಸ್ಯರಾಗಿರುವಂತಹ ಯೋಗೀಶ್ ಇವರು ಎಲೆ ಮತ್ತು ಶಾಲು, ವೀಳ್ಯದೆಲೆ ಮತ್ತು ಶಾಲು ಧರಿಸಬೇಕಾಗಿ ಕೇಳಿಕೊಳ್ತೇನೆ. ಉದ್ಘಾಟಕರು ಚಂದ್ರಾವತಿ ಜಾಧವ್, ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಮುಜುವಾರ್ಗಿಲ ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಿದ್ದೇನೆ. ಇವರಿಗೆ ಗೀತಾ ಇವರು ಶಾಲು ಹಾಗೂ ವೀಳ್ಯದೆಲೆ ನೀಡಬೇಕಾಗಿ ಕೇಳಿಕೊಳ್ತೇನೆ. ಇರುವಂತಹ ವಿಶೇಷ ಅತಿಥಿಗಳು ವಾಸುದೇವಗೌಡ ಕೆ ಪುಂಜ, ಅಧ್ಯಕ್ಷರು, ತೆಗರುತುಳ್ಕೋಡ ನೂಜಿಬೈಲು ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಿದ್ದೇನೆ. ಇವರಿಗೆ ನಮ್ಮ ಯುವಕ ಶಾಂತ ವಸಂತ್ ಇವರು ವೀಳ್ಯದೆಲೆ ಮತ್ತು ಶಾಲು ನೀಡಬೇಕಾಗಿ ಕೇಳಿಕೊಳ್ತೇನೆ. ಇಂಜಿರಾಡಿ ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಿದ್ದೇನೆ. ಇವರಿಗೆ ವೀಣಾ ಇವರು ಶಾಲು ಹಾಗೂ ವೀಳ್ಯದೆಲೆ ನೀಡಬೇಕಾಗಿ ಕೇಳಿಕೊಳ್ತೇನೆ. ಹಾಗೂ ಯುವಕ ನೂಜಿಬೈಲು ಪದಾಧಿಕಾರಿ ನಮ್ಮ ಪದಗ್ರಾಮದ ಕಾರ್ಯಕ್ರಮ ನಮ್ಮ ಇಲ್ಲ. ಅವಿನಿ ಎಡ್ಡೆ ರೀತಿಡ್ ಆ ದೇವರನ ಆಶೀರ್ವಾದವು ನಮ್ಗೆ ನಂದಾದೀಪ ಬೆಳಗ್ಲೇಕ ಬೆಳಗಾದಲು ಕಂಡದ್ದು ದೇವರ ಬಗ್ಗೆ ಒಂದು ಎಂಟು ಈ ವೇದಿಕೆಯಲ್ಲಿ ಪಾತ್ರೆ ಅವಕಾಶ ಕೊಟ್ಟು ನನಗೆ ಮಾತ್ರೆಗಳೆಲ್ಲ ಸೊಲ್ಮೆ ಸಂಭವದ್ದು ಎಲ್ಲರದ್ದು ಪಾತ್ರೆಗಳು ಸೊನ್ನೆ. ಸ್ಥಳ ಸಾನ್ನಿಧ್ಯ ದೇವರ ನಡತಂದು ಇನಿ ನೂಜಿ ತುಳುನಾಡದ ಯುವಕ ಮಂಡಲ ಮುಗ್ನ ಪದಗ್ರಹಣ ಕಾರ್ಯಕ್ರಮ ಜೀವನದಲ್ಲಿ ಭಾರಿ ಖುಷಿ ವಿಷಯ. ಮುಗುಲು ನಾನಾ ಹೆಚ್ಚಿನ ಕಾರ್ಯಕ್ರಮ, ಎಡೆಡ್ಡೆ ಕಾರ್ಯಕ್ರಮ, ಕೆಲಸ ಕಾರ್ಯನು ನಾನ ದುಂಬು ಎಡ್ಡೆ ರೀತಿಯಲ್ಲಿ ಕೊನಾಡಿ. ಅಂಚನೆ ದೇವಣ್ಣರ ಪ್ರೀತಿಡ್ ತುಳುಕೂಟದ ತೆಗರು ತುಳುಕೂಟದ ಅಂಚಿ ಅಭಿಮಾನದಿದ್ದು ನನ್ನ ಲೆತ್ತಿದ್ದೀರಿ ಕಾರ್ಯಕ್ರಮ. ನಾನು ಇನ್ನ ತುಳುನಾಡ ತುಡರ್ ಯುವಕ ಮಂಡಲ ನಾನಾತ್ ಎತ್ತರ ಬೆಳೆದು ಊರುಗಳ ಬರ ಊರುಗಳ ಹೆಚ್ಚಿನ ಸಹಕಾರ ನೆಲೆದಿಪ್ಪಡು. ಅಂಚನೆ ತಿರುಮಲೇಶ್ವರ ನಾನದು ಮೊದಲ ಅಧ್ಯಕ್ಷರಾದಂತೆ ಆಯ್ಕೆ ಮಾಡ್ತಾರೆ, ಅವಳ ಸಂತೋಷ ವಿಷಯ. ನಾನೆಲ್ಲ ಎಲೆಕ್ಟ್ ಕಾರ್ಯಕ್ರಮ ಕುರಿತು ತುಳುನಾಡ ತುಡರ್ ಉತ್ತರ ಉತ್ತರ ಅಭಿವೃದ್ಧಿ ಮಾಡ್ತಾರೆ. ಎನ್ನ ರಡ್ಡು ಪಾತ್ರ ಅವಕಾಶ ಬಂದಿದೆ, ಧನ್ಯವಾದ. ಅಂಚನೆ ಸ್ಥಳ ಸಾನ್ನಿಧ್ಯ ದೇವದೇವರು ವಂದಿಸುವಂತು. ವೇದಿಕೆ ತುಳುನಾಡು ತುಡಾಟ ಅಧ್ಯಕ್ಷರೇ, ಅಂಚನೆ ನಮ್ಮ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇ, ಅಂಚನೆ ತೆಗರು ತುಳುಕೂಟದ ಅಧ್ಯಕ್ಷರು, ಅಂಚನೆ ಮಾಂತ ಸೇರಿದಂಚನ ಎಲ್ಲ ಬಂಧು ಮಿತ್ರರೇ, ಇನಿ ನಮ್ಮ ತುಳುನಾಡ ತುಡಾದ ಪದಗ್ರಹಣ ಸಮಾರಂಭ ಎರಡನೇ ಅವಧಿಗೆ ಅಧ್ಯಕ್ಷರಾದ ಶ್ರೀಯುತ ತಿರುಮಲೇಶ್ವರ ಸಾಕಡೆ ಮೇರೆ ಆಯ್ಕೆ ಮಾಡ್ತಾರೆ. ಆಯ್ಕೆ ಮನ್ಪೊಡ್ನಾಡ ನಿಗ್ಲೇಡ್ಲ ಒಂಜಿ ಇಂಜಿಪುಂಡು ದಾಯವಂಡ ಏರು ದುಂಬು ಕೊನೊಪೆ ಅಗ್ಲೇನ ಅಧ್ಯಕ್ಷ ಮನ್ಪ ಅಧ್ಯಕ್ಷ ಮಂಡ ಪೊಕ್ಕಡೆ ಏರಿಯನ್ನ ಅಧ್ಯಕ್ಷ ಮನ್ತಿದ್ರು. ಅಗ್ಲೆ ಆಯಗ್ ತೀರುಂಡು ಅಗ್ಲ ಆವು ನಮಕ್ ಪನ್ಪುನ ಒಂಜಿ ಅಭಿಮತ ಇತ್ತದ. ನಿಗ್ಲು ಮಾತೆರ್ಲ ಒಪ್ಪಿಗೆ ಇಪ್ಪಡು. ಸಾಕಜ ಸಾಕಡೆ ಜಾಲ ಉಮೇಶ್ ತಿರುಮಲೇಶ್ವರನ ಒಂಜಿ ಸ್ವಭಾವ ಪಂಡ ಆಯ ಸೀದ ಪಾತೆರ್ನ. ಆಯಡ ಉಂಬಿಜಿ ಮನಸ್ಸಿಡ್ ಕಲ್ಮಶ ಇಜ್ಜಿ. ಏನ್ ಏತೋ ಸರ್ತಿ ಹೆಚ್ಚಿನ ಅಬ್ಸರ್ವ್ ಮನ್ಪೆ, ಕೆಲವದಕ್ಕೆ ಕಲ್ಮಶ ದಿದ್ದು ಪಾತೆರ್ಪೆ. ಆ ಕಲ್ಮಶ ಇಜ್ಜಿ ಆಯಡ. ಆಯಡ ಆಯಡ ಜ್ಞಾನ ಉಂಡು. ಈ ಹೆಚ್ಚಿನ ಊರು ಊರು ಐತಿರ್ಗುಬೆ ಆಗ ಆಗ ಕಲ್ತನಾಗ ಹೆಚ್ಚಿನ ಒಂಜಿ ಜ್ಞಾನ ಉಂಡು. ಐನು ನಿಗ್ಲೆನ ಪತ್ತೊಂದು ಎಡ್ಡೆ ರೀತಿ ಇಟ್ಕೊಂಡಂತೆ ಬಂಡ ಆಗ ನಿಜವಾದ ನಮ್ಮ ಒಂಜಿ ಅಭಿನಂದನೆ ಸಲ್ಲಿಸವರು. ಆಯ್ನ ಹಿಂದೆ ವಿದ್ಯಾವಂತೆ ಆಗ್ತದೆ. ದಯವಿಟ್ಟು ಏನೇ ಮುರುತುವಿನ ಆ ಎಲ್ಲಿಯಪ್ಪನಾಗ ಏತೋ ಜ್ಞಾನ ಅಮ್ಮ ಆಯ್ನ ಈಡೆ ಒಂಜಿ ಶಾಲೆಗೆ ಎತ್ತ ಹೊಡೆದ ಏನು ಎನ್ನ ಪ್ರಜ್ವಲ್ ತಿರ್ಪುಣ ಅಮ್ಮ ಅದೇ ಆಯ್ನ ಅಟ್ಟೊಂದು ಹೋಗುಣ ಮಾತ್ಮಲ್ಲ. ಈ ಪ್ರಜ್ವಲ್ ನಡ್ತೊಂದು ಹೋಗುಣ ನಮ್ಗೆ ಅಟ್ಟೊಂದು ಹೋಗುಣ. 4ನೇ ಕ್ಲಾಸ್ ಶಾಲೆಗೆ ಬರೋಣ ಆಗ ಆತಂದು ಆಂಡಲ ತೂಲೆ ಅಂಚಿನ ಜೋಕ್ಲು ಕೆಲವುದಾಗ್ಲು ಎಲ್ಲಿಯಪ್ಪನಾಗ ಎಂಚೆ ನಮ್ಮ ಏರೆಲ್ಲ ಜಾಸ್ತಿ ನನ್ಪೇರ ಆಪುಜಿ. ಎಲ್ಲಿಯಪ್ಪನಾಗ ಜೋಕ್ಲು ಎಂಚೆಪ್ಪೇರು, ಮಲ್ನಾನಾಗ ಎಂಚಾಪೇರು ಅಂತ. ಇನಿ ತುಳುನಾಡ ತುಡಾರ್ಪಂಡ ಈ ಓಡೆ ಮುಟ್ಟ ಪಾತೆರಿಯರ ಪೋಪೆ ಪಂಡ ಎತ್ತೆತ್ತ ಮಲ್ಲಾಗ್ಲೇನ ಕಾಂಟ್ಯಾಕ್ಟ್ ಉಂದ. ಎಂಕ ಎಲ್ಲಿ ಆಯ್ನ ಆಯ್ ಮೇರೆ ಅಧ್ಯಕ್ಷರು ಆರು ಮೇರೆ ನೆನ್ಪನ್ನೋಡು ಹಾಕೊಂಡು ವೇದಿಕೆ ಅಂಚ ಪಂಡ ತೂಲೆ ಏರ್ಲ ಮನುಷ್ಯ ನಮಕ್ ಮನಸ್ಸಿಡು ನಿಷ್ಕಲ್ಮಶ ಭಾವನೆ ಬೋಡು. ಬೊಕ್ಕ ಒವ್ವೇ ಒಂಜಿ ಒಗ್ಗಟ್ಟು ಪಂಡ ಒಂಜಿ ಮಾಯ್ಪು ಸುಡಿ ತಲೆಗೆ ಬೋಡು. ಒಂಜಿ ಕಡ್ಡಿತನ ಮಾಯ್ಪು ಸುಡಿದ ಪನ್ಪೆರ ಇನ್ನು. ಇನಿ ನಮ್ಮ ಪೂರ ಒಂಜಿ ಒಂಜಿ ಕಡ್ಡಿಲು, ಆ ಕಡ್ಡಿಲು ಸೇರುದೊಂಜಿ ಮಾಯ್ಪು ಸುಡಿ ಪಂಡ ಅವು ಕಜವಡಿಪುನ ಅವಂಡ ಬೊಚ್ಚಂದ್ರೇನು ಪೂರ ದೂರ ತಲ್ಲದು ಸ್ವಚ್ಛ ಮಾಡ್ದು ದೀಡ್ನ ಅಂಚಿನ ಅಂಚಿನ ಒಂಜಿ ತುಳುನಾಡ ತುಡರ್ ಎಡ್ಡೆ ರೀತಿದ ಕೆಲಸ ಮಾಡ್ತಿದ್ದಾರೆ. ಬೊಕ್ಕ ಒಗ್ಗಟ್ಟು ಬೋಡು, ಏಪಲ ಟೈಮ್ ಸೆನ್ಸ್ ಬೋಡು. ಪಾತೆರ್ನಾಗ ಜಗಳ ಮನ್ಪೇರು ಪನ್ಪೇರು ಅವು ಬೋಡೆ ಜಗಳ ಬೋಡು. ಒಂಜಿ ಅಲೆ ಆವುಂಡಂಡ ಒಂಜಿ ಬೆಣ್ಣೆನೂ ನಮ್ಮ ಕಡೆತ ಅಲೆ ಆ ಒಂಜಿ ಪೇರು ಐಟ್ ಐನ್ ಸೊತ್ತು ಆಪುಂಡು. ಐನ್ ಸೊತ್ತು ಆವುಂಡಂಡ ಅವು ಆತ್ ಕಷ್ಟ ಉಂಡು. ಪೇರು ಮನ್ಪೊಡಲ ಕಷ್ಟ ಉಂಡು. ಪೇರುನ ಕಾಯ್ಪೊಡು. ಅವು ಕಾಯ್ದಾದ್ ಐಕ್ ಮೊಸಾರ ಪೆರ್ಪುವಾದ್ ಮೊಸಾರ ಉಂಡು. ಮೊಸಾರ ಐನಕ್ಕೆ ಐಕ್ ಕಡೆಕ್ ನಮ್ಮ ಎಂಚಿನ ಮನ್ಪ ಬೆಣ್ಣೆ ದೆಪ್ಪ. ಬೆಣ್ಣೆ ಕಾಯ್ದು ಐತಕ ತುಪ್ಪ ಮನ್ಪ. ತುಪ್ಪ ಕಾಯ್ದು ಗಮ್ಮತ್ ಕಾಯ್ದು ಗಮ್ಮತ್ ಕಾಯ್ನ ಎಂಚೆಪ್ಪುಂಡು ಶ್ರೇಷ್ಠವಾದ ಇಪ್ಪುಂಡು. ಅಂಚನೆ ನಮಲ ಪ್ರತಿಯೊಂಜಿ ಕಷ್ಟ ಇಪ್ಪುಂಡು. ಕಷ್ಟಡ್ ನಮ್ಮ ಎಡ್ಡೆವಡು ಆಯ್ತು. ಏರೆಗ್ಲ ದ್ರೋಹ ಮನ್ಪೊಡು, ದ್ವೇಷ ಮನ್ಪೊಡು ನಿಗ್ಲ ಒಂಜಿ ಏರೆಡ್ಲ ಇಜ್ಜಿ. ಎಡ್ಡೆ ಮಾತೆರ್ ನಿಗ್ಲ ಆಯ್ದ ಒಂಜಿ ಭತ್ತ ಅನ್ನಪೇರು ಜೊಲ್ಲುಲು ಪೂರ ದೂರ ಪೋತ. ಆಯ್ದ ಕಾಳು ಮಂಡ ಮಾತ್ರ ಎಡ್ಡೆ ಇಪ್ಪುನವು. ನಿಗ್ಲು ಆಯ್ಕೆ ಮನ್ಪುನಗ ನಿಗ್ಲ ಆ ಒಂಜಿ ಕಂಡೀಷನ್ ತೀರ್ತೆ ಆಯ್ಕೆ ಮನ್ಪುದಾರ್ ನಿಗ್ಲು ಅಂದ ಅತ ಆಯ್ಕೆ ಮನ್ಪುನಗ ಎಂಚ ಅಂತದಾರ್ ಎಡ್ಡೆ ನಾವೇ ಬೋಡು ನಮಡ. ಕೆಲವುದಾಗ್ಲು ನಮ್ಮನ್ನ ಅಂಚಿ ಇಂಚಿ ಅಂಚೆಜ್ಜಿ ಇಪ್ಪುನ ವೈನ್ ನಮ್ಮ 10 ಬೆರಳು ಇಪ್ಪುನ 10 ಬೆರಳು ಒಂಜೆ ಲೆಕ್ಕ ಇಪ್ಪುಂಡ ಇಪ್ಪು ಜದ ಐಕ್ ಪಂಡ ಒವ್ವೇ ಒಂಜಿ ಸಮಸ್ಯೆ ಬರ್ತಲ್ಲ. ಐನ್ ಸಮಸ್ಯೆ ಒಂಜ ಮೌನ ಅಡಿಪೊಡು. ಮೌನ ಅಡಿತದೆ ಇಪ್ಪೊಡು ಹೊರತು ಐನ್ ಸಂಘರ್ಷ ಮನ್ಪೆರ ಬಲ್ಲಿ. ಬುಕ್ಕೊಂಜಿ ನಿಗ್ಲೆಗ್ ಯೂನಿಫಾರ್ಮ್ ಕೊಡ್ತೇರ. ಆ ಯೂನಿಫಾರ್ಮ್ ಪನ್ಪುನ ನಿಜವಾದ ಪನ್ಪೆ ಪೊಲೀಸ್ ನಾಗ್ಲು ಮಿಲಿಟರಿ ದಾಗ್ಲು ಪಾಡಿನ ಯೂನಿಫಾರ್ಮ್ ತೂನಗ ನಮಕ್ ಒಂಜಿ ಗೌರವ ಭಾವನೆ ಬರ್ಪುಂಡು. ಆ ಭಾವನೆ ನಮ್ಮ ನಮಕ್ಲ ಯೂನಿಫಾರ್ಮ್ ಪಾಡ್ನಾಗ ಬರ್ಪುಂಡು. ಅವು ಕೈಕುಂತಾನೆ ಅದಿಪ್ಪಡು. 10 ಜನಲ ಒಂಜೇ ಲೆಕ್ಕ ಪಾಡ್ನಾಗ ಐಕ್ ಏತ್ ಒಂಜಿ ಗೌರವ ತೂಕ ಇಪ್ಪುಂಡು. ಆ ಒಂಜಿ ಡ್ರೆಸ್ ತೂಕ ಇಪ್ಪುಂಡು. ಐನ ನಿಕ್ಲು ಏಪಲ ಒರಿಪಾವೊಡು. ಏಪಲ ಪಂಡ ಐಟ್ ದಾನ ಆಪುಜಿ. ಒಂಜಿ ಯೂನಿಫಾರ್ಮ್ ಕೆಲವುದಾಗ ಯೂನಿಫಾರ್ಮ್ ಇಷ್ಟ ಆಪುಜಿ. ಐನ್ ದಾಚ ಮಾರೆ ಐನ ತಿಕ್ಕ ಒಂದು ಹೋಗುಣ ಅಂಚ ಪನ್ಯರ ಒಂಜಿ ಅವು ನಮ್ಮ ಒಂಜಿ ಘನತೆದ ಗೌರವದ ಸಂಕೇತ. ನಮ್ಮ ಒಂಜಿ ತುಳುನಾಡು ತುಡರ್ಗ್ ನಿಕ್ಲು ಮಲ್ಪೊಡುದಾಂಡ 10 ಜನ ಆಯ್ಕೆ ಮನ್ 10 ಜನ ಸೇರ್ದ ಆ ಒಂಜಿ ಡ್ರೆಸ್ ಆಯ್ಕೆ ಅನ್ಬೋದು. ಅಟ್ ನಮ್ಮ ಸಿಂಬಲ್ ಉಂಡು ತುಲೆ ನಿಕ್ಲ ಎದೆತ್ತ ನಿಕ್ಲು ಅತ್ತ. ಅವು ನಮ್ಮ ಜತನ ಕಪ್ಪುಂಡ ಆತ್ ರಕ್ಷಣೆ ಕೊರ್ಪುನ. ಪ್ರತಿ ಒಂಜಿ ಡ್ರೆಸ್ ಕೊಡುನ ಐನವೇ ಐನ ನಿಯಮನುಲ್ಲ. ಅವು ನಮ್ಮ ದಾಯಿ ಶಾಲು ಪಾಡ್ನ, ನಮ್ಮ ದಾಯಿ ಯೂನಿಫಾರ್ಮ್ ಪಾಡೊಂದು ಹೋಗುಣ ಅಂಚತ್ತ. ಅವು ಒಂಜೇ ಲೆಕ್ಕ ನಮ್ಮ ತೋಜೋಡು, ಒಂಜೇ ಲೆಕ್ಕ ಒಂಜೇ ಭಾವನೆ ಅರ್ಥ. ಕಾರ್ಯದರ್ಶಿ ವಿಶ್ವನಾಥ ಇವರಿಗೂ ಅತಿಥಿಗಳು ಶಾಲು ವಿಷಯದಲ್ಲಿ ಕೇಳಿಕೊಳ್ತೇವೆ. ಕೋಶಾಧಿಕಾರಿ ನಟರಾಜ್ ಕಲ್ಬುರ್ಗಿ ಇವರಿಗೂ ಅತಿಥಿಗಳು ಶಾಲು ಹೊರಿಸಿ ಗೌರವಿಸಬೇಕು ಕೇಳಿಕೊಳ್ತೇವೆ. ಅಧ್ಯಕ್ಷ ತಿರುಮಲೇಶ್ವರ ಸಾಬಡಿ ಅವರಿಗೂ ಶಾಲು ಹೊರಿಸಿ ಗೌರವಿಸಬೇಕು ಕೇಳಿಕೊಳ್ತೇವೆ. ಶಾಲು ಅತಿಥಿಗಳಿಗೆ ಧನ್ಯವಾದಗಳು. ಇದೀಗ 23ರವರೆಗೆ ಯುವಕ ಮಂಡಲದ ಸಂಚಾಲಕರಾಗಿ ಕಾರ್ಯನಿರ್ವಹಿಸಿದ ಯಶೋಧರ ಇವರಿಗೆ ಗೌರವಾಧ್ಯಕ್ಷರಾಗಿರುವ ಉಮೇಶ್ ಶೆಟ್ಟಿ ಸಾಹೇಬರನ್ನು ಸಾಲಾಗಿ ಸ್ಮರಣಿಕೆ ಕೊಟ್ಟು ಗುರುತಿಸಬೇಕು. ಹಾಗೆ ಉಪಾಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸಿದ ಪ್ರದೀಶ್ ಪತ್ತ ಇವರಿಗೆ ನೂತನ ನೂತನ ಉಪಾಧ್ಯಕ್ಷರಾಗಿರುವ ಪ್ರವೀಣ್ ದರ್ಕಾಸ್ ಇವರು ಸಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು. ಹಾಗೆ ಕಾರ್ಯದರ್ಶಿಯಾಗಿ ಅದ್ಭುತ ರೀತಿಯಲ್ಲಿ ಯುವಕ ಮಂಡಲವನ್ನು ಮುನ್ನಡೆಸಿಕೊಂಡು ಬಂದಿರುವ ಕಾರ್ಯದರ್ಶಿಯಾಗಿರುವ ದಯಾನಂದ ಕಲ್ನಾರ್ ಇವರಿಗೆ ನೂತನ ಕಾರ್ಯದರ್ಶಿಯಾಗಿರುವ ವಿಶ್ವನಾಥ ಇವರು ಸಾಲು ಹಾಕಿ ಸ್ಮರಣಿಕೆ ಗುರುತಿಸಬೇಕು. ಹಾಗೆ ಖಜಾಂಚಿಯಾಗಿ ಕಾರ್ಯನಿರ್ವಹಿಸಿರುವ ಮಿಥುನ್ ಕಲ್ನಾರ್ ಇವರಿಗೆ ನೂತನ ಖಜಾಂಚಿಯಾಗಿರುವ ಧನರಾಜ ಕಲ್ಲುಗುಡಿ ಇವರು ಸಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗುರುತಿಸಬೇಕು. ಹಾಗೆ ಜೊತೆ ಕಾರ್ಯದರ್ಶಿಯಾಗಿ ಇಲ್ಲಿಯವರೆಗೆ ಕಾರ್ಯವನ್ನು ನಿರ್ವಹಿಸಿದ ಉಮೇಶ್ ಕಲ್ನಾರ್ ಇವರಿಗೆ ಗೌರವಾನ್ವಿತ ಸಲಹೆಗಾರರಾದ ಮೃತ್ಯುಂಜಯ ಬೆಳಗೆರೆ ಇವರು ಸಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗುರುತಿಸಬೇಕು. ಸಾಹಿತ್ಯದಲ್ಲಿ ಗಾಯನ, ಪುರುಷೋತ್ತಮ ಕುಂಬಾರ ಸಂಕಲನ, ಕಿರಣ್ ಕೊಯ್ಲ ಪ್ರಚಾರದಲ್ಲಿ ಮೂಡಿ ಬಂದಿರುವಂತಹ ನೂಜಿ ಅಪ್ಪೆ ಉಲಾಲಿ ತುಳು ಭಕ್ತಿ ಸುಗಿಪು ಇದರ ಧ್ವನಿ ಸುರುಳಿ ಬಿಡುಗಡೆ ಕಾರ್ಯಕ್ರಮ ನಮ್ಮ ಇದೇ ವೇದಿಕೆಯಲ್ಲಿ ನಡೆಯಲಿದೆ. ಈ ಧ್ವನಿ ಸುರುಳಿ ಬಿಡುಗಡೆಯನ್ನ ನಮ್ಮ ವೇದಿಕೆಯಲ್ಲಿರುವ ಅತಿಥಿಗಳು ನಡೆಸಿಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ದೀಪ್ತಿ ಅವರ ಮನೆಯವರು ಕೂಡ ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಇತ್ತೆ ನಮ್ಮ ಅಂಗನವಾಡಿ, ಅಂಗನವಾಡಿ ಉಲ್ಲ ಒಂದು ಅಂಗನವಾಡಿ നല്ല ಸಮಯ ಒಂಜನೇ ಕ್ಲಾಸ್ ಆಯ ಅಲ್ಲ. ಈಗ ವಿಶೇಷವಾದ ತುಳುನಾಡ ತುಡಬೇಕು ಅನ್ನದ ಮಾತ ಸದಸ್ಯರುಗಳಿಗೆ ಅಂಚನೆ ವಿಶೇಷವಾದ ಐತ ಮುತಾಲಿಕ ವಹಿಸ ತಿರುಮಲೇಶ ಸಾಕೋಟೆ ಜಾಲ. ಆ ಸಾಕೋಟೆದ ಮರ ಇಂಚುಂಡ ಅಂಚನೆ ಆ ಗಟ್ಟಿ ಮುಟ್ಟಾದ ಮಲ್ಪುನ ಸಾಕೋಟೆದ ಮರ ಈ ದಾಯಬಂದ ಪಂಡ ಸಾಕೋಟೆದ ಮರ ನಮ್ಮ ಗೆಲ್ಲು ಕಟ್ಟದ ತಪ್ಪು ಪೂರೈತಂದ ಐನ್ ಕೊಡೋದು ತಪ್ಪು ಇತ್ತಲೆ ಕೊನೆ ಕಂಗದೈತಿ ಮದೆ ಮಲ್ಪೆರ ಅಪ್ಪಡು ಅವು ಮದೆ ಪೋಯಿನ ಅಡರ್ ಲಸನ್ ಕೆಲ ಲಸನ್ನೆಗ್ ಅಡರ ಅಪ್ಪಡು. ಆ ಐಟ್ ಬಿರ ರತನ ಐನೆ ಕರಿಪು ಮಲ್ಪುವ ನಮ್ಮ ಆಹಾರ ಬಂಜಿ ದಿಂಜ ಬೇತೆ ಬೇತೆ ರೀತಿದ ಉಪಯೋಗ. ಅಂಚನೆ ಗೆಲ್ಲು ಕಟ್ಕೊಡೋದು ಪಂಡಂತೆ ಆ ರೀತಿದ ಚಟುವಟಿಕೆ ಒಂಜಿ ಕಲ್ಪವೃಕ್ಷ. ಎಡ್ಡೆ ಬಂಗಾಳ ಬಂದುಲ್ಲೇರು. ಆಂಡ ಐಟ್ ವರಿಯನೆ ಎಂಕ್ಲ ಪ್ರತಿ ವರ್ಷ ಕೂಡ ಗುರುತಿಸಪ್ಪ. ಐಟ್ ಈ ವರ್ಷ ಚಂದ್ರಪ್ರಸಾದ್ ನಿದ್ದ ಆಯ್ಕೆ ಆಯ್ತೇವೆ. ಪ್ರತಿಯೊಂದು ಕಾರ್ಯಕ್ರಮ ಹಾಜರತಿ ಪ್ರತಿಯೊಂದು ನಮ್ಮ ಸೇರಂತೇವೆ. ಅಂಚನೆ best movement of the member ಈ ಗೌರವ ಪಾತ್ರವಾಗಿನಾರು ಆಶೀಶ್ ಕಲ್ಲುಗುಡ್ಡೆ ಬೇರೆ ವೇದಿಕೆ ಗೌರವ ಸ್ವೀಕರಿಸುವುದು ಕೆನೊಂದು. ಆಶೀಶ್ ಕಲ್ಲುಗುಡ್ಡೆ ಅತಿಥಿಲು ಬೇರೆ ಗೌರವಿಸುವುದು ಕೆನೊಂದು. ಬಹುಶಃ 6 ತಿಂಗಳು ಸದಸ್ಯರಾದ ಪ್ರತಿಯೊಂದು ಯುವಕ ಮಂಡಲದ ಕಾರ್ಯಕ್ರಮ, ಭಜನೆಗೂ ಪ್ರತಿಯೊಂದು ಕಾರ್ಯಕ್ರಮ ಸಕ್ರಿಯವಾದ ಪಾಲು ಮೂವ್ಮೆಂಟ್ ಆಫ್ our. ನಮ್ಮ ಮಾಂತ ಹೆಮ್ಮೆದ ಸದಸ್ಯರ್ಲ ಗೌಡ ಬರಮೇಲು, ಆನಂದ ಗೌಡ ಇಳುವಲೆ ಧರ್ಮ ಕೆನೊಂದು. ತುಳುನಾಡ ತುಡರ್ ಯುವಕ ಮಂಡಲ, ಮುಜಿಬೈಲ್, ಪಿಂಜಿಲಾಡಿ ಗ್ರಾಮ, ಮುಜಿಬಾಲ್ ತಿಲಂಚೆ, ಕಡಬ ತಾಲೂಕು, ದಕ್ಷಿಣ ಕನ್ನಡ ಜಿಲ್ಲೆ. ನೂತನ ಪದಾಧಿಕಾರಿಗಳ ಪದಗ್ರಹಣ. ಇನಿ ಈ ಸುವರ್ಣ ಕ್ಷಣಕ್ಕೂ ನಮ್ಮ ಜೊತೆ ಅಧ್ಯಕ್ಷ, ಕಲ್ಲುಗುಡ್ಡೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಗಿನ ಅಂಚನೆ ನಮ್ಮ ಉದ್ಘಾಟಕರಾದ ಬತ್ತಿನ ಚಂದ್ರವತಿ ಅಕ್ಕ ಅಕ್ಕ, ಅಂಚನೆ ಮಾತೃಶಕ್ತಿ ದುರ್ಗಾವಾಹಿನಿ ರಿಂಜಿಲಾಡಿ ಘಟಕ ರಜಿತ ಕೆ ಪುಂಜ, ಅಂಚನೆ ತುಳುನಾಡ ತುಡರ್ ಯುವಕ ಮಂಡಲದ ಗೌರವ ಅಧ್ಯಕ್ಷರು ಆಯ್ನ ಮೃತ್ಯುಂಜಯ ಪೀಠಕರ ತೋಟ, ಅಂಚನೆ ನಡರಿ ಗೌರವ ಅಧ್ಯಕ್ಷರು ಉಮೇಶ್ ಶೆಟ್ಟಿ ಸಾಯಿರಾಮ್, ಅಂಚನೆ ತೆಗರು ತುಳುಕೋಟ ಅಧ್ಯಕ್ಷರಾಯಿನ ವಾಸಣ್ಣ, ಅಂಚನೆ ಸರ್ವ ಸದಸ್ಯರು, ಅಂಚನೆ ಊರ್ದಾಗ್ಲಿ ಮಾತರಿಗಳ ವಂದಿಸುವಂತು, ಅಂಚನೆ ಮಾತ ದೈವ ದೇವರನ್ನ ವಂದಿಸುವಂತು. ಬಹುಶಃ ತುಳುನಾಡ ತುಡರ್ ಯುವಕ ಮಂಡಲ ಇನಿಕ್ ಪ್ರಾರಂಭ ಆದ 1150 ದಿನ ಪೂರ್ತಿಗೊಳಿಸದೆ ಒಂದು ಆರಂಭಿಕ ಅಂತೋಡು ಎಂಕಲ ಸಾಧಾರಣ ಒಂಜಿ ಏಳೆಂಟು ವರ್ಷದ ದುಂಬೆ ಈ ಊರು ಸಂಘಟನೆ ಕಟ್ಟೋಡು ಪನ್ಪಿನ ಪ್ರಯತ್ನ ಮಲ್ತ. ಆಂಡ ಆನಿ ಕೆಲವು ಜವನೆರ್ ದೂರ ದೂರದ ಕೆಲಸ ಬೇತೆ ಬೇತೆ ಯುವಕ ಮಂಡಲಕ್ಕೆ ಭಾಗವಹಿಸೋದು ಕಷ್ಟ ಪನ್ಪುನೇನು ಆ ಕೆಲಸ ಅಲ್ಪನಿ ಬಿಡುದು ಎಂಗ್ಲ ಮಣಿಪಂತ ಇತ್ತ. ಆಂಡ ಎಂಗ್ಲ ಊರು ಬೇತೆ ಬೇತೆ ಊರು ಪೋವೊಂದಿಪ್ಪುನಗ ಅಲ್ಪದ ಸಂಘಟನೆ ತೂತು ಎಂಗ್ಲ ಊರುಡು ಆವೊಡು ಇತ್ತೇನೆ. ಅಂಚನೆ ಬೇತೆ ಬೇತೆ ಸಂಘಟನೆ ಸಂಸ್ಥೆ ಎರ್ಕದ ಕೇಪು, ಅಂಚನೆ ಪುತ್ತೂರುದ ಸೈಯದ್ ಬಿಸ್ ಕೈಕಾರ ಅಭಿತ ಯುವಕ ಮಂಡಲ, ಅಂಚನೆ ರಾಜ್ಯೋತ್ಸವ ಯುವಶಕ್ತಿ ಕಡೇಶಲ, ಈ ನಾಲ್ಕು ಸಂಘ ಸಂಸ್ಥೆಗಳನ್ನು ಗುರುತಿಸಾದ ಆ ದಿನ ಎಂಕಲ್ನ ಸದಸ್ಯರಾವೊಂದು ಕೇಂದ್ರ. ಆಂಡ ಏನೇ ನಿಗ್ಲ ಒಟ್ಟುಗು ಅತಿಥಿ ಸದಸ್ಯ ದಿವ್ವೆ. ಆಂಡ ಎಂಕ್ಲ ಊರುದ ಸಂಗೊನಿ ಎಂಕ್ಲೆಗೆ ಮೈನೆ ಏಪಲ ನಮ್ಮ ಪಂಚಾಂಗ ಕಟ್ಟಿತ್ತಿನ ಗೋಡೆ ಕಟ್ಟಿದ್ದರು, ಗೋಡೆ ಕಟ್ಟಿತ್ತಿನ ಮಾಡ ಕಟ್ಟಿದ್ದರು. ಅಂಚಂತ ನಂಗೆ ಊರು ಫಸ್ಟ್ ಒವ್ವಿತ್ತಿಂದಲ ಬುಕ್ಕದ ಪನ್ಪುನ ಏನು ನಿರ್ಧಾರ ಮಾಡ್ತದೆ. ಇನಿಕ್ಲ ಅದೇ ಬೇತೆ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಕಾರ್ಯಕ್ರಮ ಆದಾಗ ಏನು ರೊಡ್ಡು ದಿನ ಅಂತ ಒಂಜಿ ದಿನ ಪೋತಲ್ಲ ಅತಿಥಿ ಆದ ಭಾಗವಹಿಸದೆ ಕೇಪುಡ ಬೇತೆ ಬೇತೆ ಒವೇ ಸಾಧಾರಣ ದಕ್ಷಿಣ ಕನ್ನಡ ಜಿಲ್ಲೆದ 31 ಮಿತ್ತು ಅದೇ ಯುವಕ ಮಂಡಲದ ಓಡಾಟ ಇಕ್ಲದಿಡಂತೆ. ಅಂಚನೆ ಅಕ್ಲ ಸಹಕಾರಡು ಎಂಕಲ್ನ ತುಳುನಾಡದ ಯುವಕ ಮಂಡಲ ಈ ಅಂತದ್ದು ಬರ ಪ್ರಮುಖ ಕಾರಣ. ಅಂಚನೆ ತೆಗುರು ತುಳುಕೂಟದ ಅಧ್ಯಕ್ಷರು ವಾಸಮ್ಮನಿ, ಅಂಚನೆ ಗೌರವ ಅಧ್ಯಕ್ಷರಾಯಿನ ಉಮೇಶಣ್ಣಿ, ಅಂಚನೆ ಮೃತ್ಯುಂಜಯ ಬೇಡಕರ ತೋಟ ಮಗಳು ಪೂರ ಇನ್ನೊಬ್ಬ ಗುರು ಮುಂದೊಂದು ಗುರಿ ಇತ್ತಿನ ಎಂಕಲ್ನ ಯುವಕ ಮಂಡಲ ಈ ಎಡ್ಡೆ ಕಾರ್ಯಕ್ರಮ ಕೊರ್ಲ ಆಂಡ್. ನಾನ ರಡ್ಡನೇ ಅವಧಿಗೆ ಎನ್ನ ಒಟ್ಟುಗು ಭವಿಷ್ಯ ಒಂಜಿ ಯುವಕ ಮಂಡಲ ಕ್ರಿಕೆಟ್ ಹೋಲಿಸಿ ಪನ್ಪುಂಡ. ಅಲ್ಲಿ ಒರಿ ಕ್ಯಾಪ್ಟನ್ ಮೈನ್ ಆತು. ಅಲ್ಲಿ ಒರಿನ ಬ್ಯಾಟ್ಸ್ಮನ್, ಬೌಲಿಂಗ್ ಮಾತ್ರ ಇತ್ತನ ಒಂಜಿ ತಂಡ ಗೆಲ್ಪರ ಪ್ರಮುಖ ಕಾರಣ. ಈ 3 ವರ್ಷಗಳು ಎನ್ನ ಒಟ್ಟುಗು ಏನು ಎದುರು ನಿಂತದನ್ನ ಮಾತ್ರ ಅಲ್ಲ, ಎನ್ನ ಒಟ್ಟುಗು ಪ್ರತಿ ಒಂಜಿ ವಿಷಯ ಇಲ್ಲ. ಏನಾದ್ರು ತುಂಬೆ ಬರ್ತದೆ, ಕೆಲಸ ಮಾಡ್ತಾ ಪದಾಧಿಕಾರಿಗಳೇ ಅವು ಪ್ರದೇಶ ಬರ್ತದೆ. ದಯವಂಡ ಆರಂಭಿಕ ದಿನೊಟ್ಟು ಎಲ್ಲ ಯುವಕ ಮಂಡಲ ಮಾಲ್ಪಕ ಬಂಡಾರಿ ಫಸ್ಟ್ಗೆ ಆ ಒಂದು ಉಚಿತ ಮಾಲ್ಪಕ ಬಂಡಾರ ಆರೆ ಅಂಜನಿ ದಯಾನಂದ ಕಣ್ಣಾರ್. ಎಂಗ್ಲ ಈ ಯುವಕ ಮಂಡಲ ತುಂಬ ಕ್ರೇಜಿ ಬಾಯ್ಸ್ ಒಂಜಿ ಸಂಸ್ಥೆ ಇತ್ತಂದ್ರೆ, ಅಲ್ಲಿ ಯುವಕ ಮಂಡಲ ಮಾಲ್ಪಕ ಬಂಡಾಗ ಆರಂಭಡು ಬೋರ್ಚಿಂತಿತ್ತನಲ್ಲ. ಬೊಕ್ಕ ಎಂಕ ಕೈ ಬುಡು ಪೂಜೆ ಮಂಡದ ಬರ್ತಾನೆ. ಕ್ರೇಜಿ ಬಾಯ್ಸ್ ಸೇರಿ ಬಹುಶಃ ಅಗಲೇ ಪದಾಧಿಕಾರಿ ಆದ ಮಿಥುನ್ ಕಲ್ಲಾರಿಪ್ಪು, ಉಮೇಶ್ ಕಲ್ಲಾರಿಪ್ಪು, ಅಂಜನಿ ಸಂಚಾಲಕರು ಖಂಡಿತ ಅವರೇ ದಿಂಜ ಭಂಗ ಬತ್ತೇರಿ. ಆರಂಭ ಪನ್ಪುನ ತುಳುನಾಡ ತುಳುವರ್ ಯುವಕ ಮಂಡಲದ ಪುದರ್ ಮತಾತುನಿ ಸಂಚಾಲಕರು ಪಂಡ, ಕೊರೋನಾದ ಟೈಮುಡು ಈ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿ ದೀಪ ಬತ್ತಾಲೆ ಬಂದಿದ್ದ ಒಂಜಿ ಕಾನ್ಸೆಪ್ಟ್ ಕೊರಿಯರೆ. ಅವೇ ದೀಪವನ್ನು ಬತ್ತಾತ ಈಗ ತುಳುವರ್ನ ದಿವ್ಯ ಪ್ರಮುಖ ಕಾರಣ ಎಷ್ಟೆಲ್ಲ ಸಾಂಸಲ್ ಗಜಾದ. ಅಂಚನೆ ಯುವಕ ಮಂಡಲದ ಇನಿ ಬರ್ರಾಮನ್ನ ಕೆಲವು ಸದಸ್ಯರು ಇಲ್ಲೇರು. ನಿಜಾದ ಪ್ರಜ್ವಲ್ ಕೆ ಪುಂಜ ಫುಲ್ಲು ಯುವಕ ಮಂಡಲಗೆ ಏನಿಲ್ಲ ಪನ್ಪುನ ಧೈರ್ಯ ಕೊರ್ಪುನಾರ. ಅಂಚನೆ ನಿಶಾಂತ್ ಒಲಿಪಿಪ್ಪು, ಜೀವನ್ ಕುತ್ಯಾಡಿಪ್ಪು, ಪುಷ್ಪರಾಜ್ ಹೊಸಮನ ಇಪ್ಪು, ಸಂದೇಶ್ ನೀನಾಡಿಪ್ಪು, ಮುಗ್ಲು ಪೂರ ಪ್ರವೀಣ್ ಬಾಂತಾಜಿ ಇಪ್ಪು, ಮುಗ್ಲು ಪೂರ ಎಂಕ್ ಏಪಲ ಧೈರ್ಯ ಕೊರ್ಪಾಗ್ಲು.